ಮಾತಿರ್ಲ ಪ್ಯಾಸೆಂಜರ್ಡ ನಮ್ಮೈತೆ ತುಳುನಾಡ್ದ ಏರ್ಪೋರ್ಟ್ ಬತ್ತ ಮುಟ್ಟದ ಮುಲ್ತ ಇತ್ತೆ ತಾಪಮಾನ ಎಂಚಾಂದ್ ಬಂಡ ಉಲ ಹಿಡ್ದು 16 ಡಿಗ್ರಿ ಸೆಲ್ಸಿಯಸ್ ಉಂಡು ಪಿದೈಡ್ ಏತುಂಡು ನಿಕ್ಲು ಪೋನ ನಡ್ತೊಂದು ಪೋನ ತೂಲಿ ಅಂಚನೆ ಪಟ್ಟೆ ಹಿಡ್ದು ಕಂಡ ಬಟ್ಟೆ ಮೈಂದುಂಡು ಬಾಜ್ಪಿ ಪೋಪ್ನಕ್ಲೆ 47 ಪೋಲೆ ಬೋಂದಿಲ್ ಪೋಪ್ನಕ್ಲೆ 13 ಪೋಲೆ ಅಂಚನೆ ಬೋಳಾರ ಪೋಪ್ನಕ್ಲೆ 22 ಪೋಲೆ ಅಂಚನೆ ಮುಟ್ಟದಕ್ಲೆ ನಿಕ್ಲು ನಾತಿಗೆ ನಡ್ತೊಂದು ಪೋಲೆ. ಓಕೆ, ಥ್ಯಾಂಕ್ ಯು, ಬಾಯ್, ಗುಡ್ ಈವ್ನಿಂಗ್. ಓಕೆ, ಬಾಯ್. ಮೇಡಮ್ ಚಂದ್ರಮುಖಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಓಕೆ, ಥ್ಯಾಂಕ್ ಯು, ಬಾಯ್. ಮಿಂಚಿನ ಅಲ್ಪ ದೀತಿನ ಮತ ಅವು ಪಂಡ ಇತ್ತೆ ಒಂಜಿ ಟೈಮು ಕೊರೋನಾದ ಟೈಮ್ ಅತೆ ಸ್ಯಾನಿಟೈಸರ್ ಅಂದೆ ಪಂಡ ಒಂದು ಪೊಸತ್ತು ನಮ್ಮ ಕುಡ್ಲಾಡ್ ಈ ಕಸ್ತೂರಿ ಬಾರ್ ಶಾಪ್ ದಕುಲು ಇರತ್ತ ಸೋಪ್ ಅಕಲ್ನ ಒಂಜಿ ಪೊಸತ್ತು ಪ್ರಾಡಕ್ಟ್ ಅಕುಲ್ ಮರಣಿಯ ಲಾಂಚ್ ಮಲ್ತೀನಿ ಸ್ಯಾನಿಟೈಸರ್ ನೆಟ್ ವಿಶೇಷತೆ ಎಂಚಿನ ಪಂಡ ನೆಟ್ 80% 80% ಆಲ್ಕೋಹಾಲ್ ಇತ ಮುಟ್ಟ ಎರಡಲ್ಲ ಇಜ್ಜವು ಹರ್ಪಿನತ್ತವು ಅತ್ ಬೇತೆಟ್ಟು ಪೂರ 60% ಉಪ್ಪುನು ನೆಟ್ 80% ಉಂಡು ಪಂಡ ಆತ್ ಒಂಜಿ ಪವರ್ಫುಲ್ ಪ್ರಾಡಕ್ಟ್. నేను యాప లాక్ డౌన్ ద టైం మిని నేను మిని రిలీజ్ మల్తದ ಬೇರ್ಲ ಫುಲ್ ಟೆನ್ಷನ್ ಇಜ್ಜಾಂಡ್ ಮಾತಿರ್ಲ ಕಾತೋಂತಿನಿ ನೆತ್ತನೆ ಆಲ್ಕೋಹಾಲ್ ಚೂರ್ ಲೇಟ್ ಅಂಡ್ ಅಂಡಲ ಒಂಜಿ ಬಾರಿ ಕ್ವಾಲಿಟಿ ಪ್ರಾಡಕ್ಟ್. ಓಕೆ ಅಪ್ಪ, ಓಕೆ, ಒನ್ ಮೋರ್ ಚೂರ್ ತುಲೆ ಎಕ್ಸ್ಕ್ಯೂಸ್ ಮೀ ಸ್ಯಾನಿಟೈಸರ್ ಅತ್ತೆ ಎನ್ನ ಮೆರೆಗೆ ಇಲ್ಲಿ ಯಾರಿತ್ತಿರತ್ತೆ ನೆತ್ತನೆ ಬಿಸ್ನೆಸ್ ಇತ್ತಿರತ್ತೆ ಅಂಚಾನ್ ಸ್ಮೆಲ್ ತುಪಿನಿಯಾ. ಓಕೆ, ಥ್ಯಾಂಕ್ ಯು, ಸ್ಟಾರ್ಟ್ ಮಾಡ್ಲಿ. ಇನಿ ಗಗನ ಸಖಿ ಅವರೇ ಕಾರಣ ಇಂಚಿನ ಎಡ್ಡೆ ಕ್ವಶನ್ ಕೇಳಿದ್ರೆ ಫಸ್ಟ್ ಕ್ವಶನ್ ಭಾರಿ ಖುಷಿ ಅಂಡ್ ಯಾಕಂದ್ ಕೇಂಡ ಯಾನ್ ಇಂಚಿನ ಪ್ರೋಗ್ರಾಮ್ ಫಸ್ಟ್ ಟೈಮ್ ಬರೋಂದಪ್ಪನಿ ಅಂಡ ಈ ರೆಂಕ್ ಇನ್ನು ಕೇಂಡಾರೆ ದಾಯಿ ಬತ್ತೀನಿ ಎನ್ನ ಲೈಫ್ ಸ್ಟೋರಿ ಪನ್ಪನಿಂದ ಅಂಡ ಯಾನ್ ಫಸ್ಟ್ ಕಟ್ಟೊಂದಿತ್ತೀನಿ ಬೀಡಿ ಕಟ್ಟೊಂದಿತ್ತೆ ಅಪ್ಪಗೆ ಯಾಪಲ ಕಟ್ಟಕ ಮೇಲ್ನುದ್ ಬೀಡಿ ಕಟ್ಟುಣಿ ಯಾನ್ ಎಂಕಲ ಕಂಪ್ಲೀಟ್ ಯಾಪಲ ಎಂಕಲ ಮೇರು ಇತ್ತೇರು ಕೊರಗಪ್ಪಣ್ಣೆ ಬೀಡಿದ ಕಂಪಿಂದ ಅರ್ಪನ್ ಫಾಸ್ಟ್ ಕಟ್ಟಾರೆ ಅಪ್ಪಜ ಫಾಸ್ಟ್ ಯಾಪಂಡೆ ಏನಡ್ದ ಅಪ್ಪನಿ ಇತ್ತೆ ಏನಂತ ಸ್ಲೋ ಪಂಡೆ ಹೆಚ್ಚು ಫಾಸ್ಟ್ ಕಟ್ಟಾರೆ ಕಲ್ಪಡು ಯಾಪಲ ಸಾರ ಬೀಡಿ ಕಟ್ಟು ಫುಲ್ ಪೇಮೆಂಟ್ ತಿಕ್ಕೊಂಡು ಅಂಜಾನ್ ಫಾಸ್ಟ್ ತೂನಗ ಫ್ಲೈಟ್ ಫಾಸ್ಟ್ ಅಂದ್ ಗೊತ್ತಾ ಐಡ್ದು ಒಕ್ಕ ಯಾನಿ ಜಾಬ್ ಪೋಯಿನಿ ಐಡ್ದು ಮೇಡಮ್ ಒಂಜಿ ಈ ಕ್ಯಾಮರಾ ಆಫ್ ಮಲ್ಪಡ ಅಂಡ ಪಂಡ್ಲೆ ದಯ ಬಂಡ ಇತ್ತೆ ಕ್ಯಾಮರಾ ಆಫ್ ಮಲ್ಪಲೆ ಕರೆಂಟ್ ಖರ್ಚು ಆಪಣ ಅಂಚತ್ ಮೇಡಮ್ ಅಂಚತ್ ಪಂಡ ಇತ್ತೆ ರಿಂಗ್ ಪಿಶರ್ ಬಂದಾದ ಸುಮಾರು ಸಮಯ ಅಂಡ ನಿಕಲ್ನ ನನ್ನಲ್ಲ ಯೂನಿಫಾರ್ಮ್ ಡುಲ್ಲರ್ ಇರ್ ಬೇಲೆ ಡುಲ್ಲರ್ ಈ ವಿಷಯ ಅಂಚಿನ ಮೇಡಮ್ ಒಂದ್ ನಿಮಿಷ ಇತ್ತೆ ಪಡ್ತಾನೆ ಕ್ಯಾಮರಾ ಆಫ್ ಮಾಡ್ತೀನಿ. ಓಕೆ ಹಲೋ, ಆಫ್ ಮಾಡ ಯಾನ್ ಈರುಳ್ಳಿ ಅತ್ತೆ ಅದ್ನೇರುಳ್ಳಿ. ಓಕೆ, ಥ್ಯಾಂಕ್ ಯು. ದಾದನ್ ಪಂಡ ಈ ತಾರನ ಒಂದು ಉಂತಿ ಬೊಕ್ಕ ಇಂಕ್ಲೆ ಮಾತಿರ್ಲ ಸ್ಟಾಪ್ ನಮ್ಮೈತೆ ರಸ ಮುಕ್ಲು ಪೈಲಟ್ ನಕ್ಲು ಮತ್ತೆ ಸೇರ್ದು ಗಗನ ಸಖಿ ನಕ್ಲು ಪೈಲಟ್ ನಕ್ಲು ಮತ್ತೆ ಸೇರ್ದು ಎಂಕ್ಲನೇ ಲೆಕ್ಕೊಡು ಮೂಜಿ ಫ್ಲೈಟ್ ಗೌರ್ಮೆಂಟ್ ಗೊತ್ತಿಜ್ಜಂದ್ ರಾವೊಂದುಂಡು ಅಂಚಿಂಚು ಪೋಪುಣಿ ಆಪ ಬೂರ್ನುನ್ ಪನಿಯರ ಆಪುಜಿ ಒಂದು ಕಲ್ವಾಟಿ ಗಿಡ ಕಲ್ವಾಟಿ ಅಂಚಾದ ಎಂಕ್ಲಿ ಈ ಡ್ರೆಸ್ ತೆಪ್ಪರೆ ಕೇನ್ನೆ ಆ ಬಂಡ ಮುಲ್ತುರ್ದು ಲಂಡನ್ ಆ ರೀತಿ ನಾವು ಲಂಡನ್ ದುಪಿರ ಆರೇನ್ ತಿಕ್ಕೋನು ಇದಕ್ಕೆ ಇನ್ಫ್ಲುಯೆನ್ಸ್ ಉಂಡ ಮೇಡಮ್. ಈ ಗಗನ ಸಖಿ ಗಗನ ಸುಖಿ ಗಗನ ದುಃಖಿ ಅಂಚ ಈ ರೀನಿ ಒಂಜಿ ಶಿರ್ಪನಕಿ ಈ ರೀತಿ ಮಾತಾಡುವಂತ ಜಾಗದ ಮಲ್ತ ಮಾತಾಡಲಿ ಗೊತ್ತಾಗತ್ತೆ ಇರ ಚಾನೆಲ್ಗಳು ಎಪ್ಪಡ ಹೆಂಗಿಲ್ಲ ಮಾತಾಡೋಣ. ಸಾರಿ ಮೇಡಮ್, ಶಿರ್ಪನಕಿಂದ ಭಂಡಾರತೆ ಸಾರಿ ಎಲ್ಲ ಮೂಕು ಕಟ್ ಮಾಡ್ತೇನೆ ಅಂದೆ ನಿಮ್ಮ ಮೂಕು ತೋಜ. ಐ ಆಮ್ ಸಾರಿ ಮೇಡಮ್ ಕುಮಾರಿ ಚಂದ್ರಮುಖಿ. ಪ್ಲೀಸ್ ರ್ಯಾಶ್. ಐ ಆಮ್ ಸಾರಿ ಆ ದಿನ ಫ್ಲೈಟ್ ದ ನೆನಪಿಗೆ ಪೋಡ್ಚಿ ಪ್ಲೀಸ್. ಓಕೆ ಮೇಡಮ್, ನೆಕ್ಸ್ಟ್ ಕ್ವೆಶ್ಚನ್. ಏನ ಕೋಪ ಪಾತಿರುಚಿ ಬೋಲೆ ಎಲ್ಲಿಯರ್ನ ನಮ್ಮ ಗಗನ ಸಖಿ ನಕುಲು ಪೈಲಟ್ ನಕುಲು ಪರ ಉಲ್ಲಿರತ್ತೆ ಓಲು ಬ್ಯಾಂಗ್ಳೂರ್ ಡಾವಡು ಬೊಂಬೈ ಡಾವಡು ಕುಡ್ಲ ಡಾವಡು ಮಲ್ಲ 5 ಸ್ಟಾರ್ ಹೋಟೆಲ್ ಉಡ್ಬೋದುಂತುನು ಅಂಡ ಅಕಲೇಕ್ ದಾಲ ಪಾಡ್ರೆ ಬೋಡಿತ್ತುಂಡ ಎಲ್ಲಿಯ ವೈನ್ ಶಾಪ್ ಹೋದು ಎತ್ತುನು ಅವಲ ಬಾರಿ ಕಮ್ಮಿದ ML ನಮ್ಮ ಒಂದು DSP ಬ್ಲ್ಯಾಕ್ ಪುರ ಗೆತ್ತುನು ಅವು ಇಂಚ ಮೇಡಮ್ ಬೇಗವು ಪಂಡ ನಮ್ಮ ಎಲ್ಲಿಯಾರು ಮಲ್ಲ ಎಂಕ್ಲಿ ರೂಮ್ಸ್ ಮೊತ್ತ ಕೊರ್ಪೇರು ಅಂಡ ಡ್ರಿಂಕ್ಸ್ ಕೊರ್ಪೇರಾ ಇಂಕ್ಲ ಓನ್ ಕಾಸ್ರು ಪೋತಿ ML ತೆತ್ತನು ಅಂಚದ್ ಈರಾಣ ಮಲ್ಲ ಅಂದೆ ಡಾಕ್ಟರ್ನೇ ಕಂತೀತ ಅವು 80% ಅವು ಪಾಂಡ್ರತ್ ಫೋನ್ ಗೊಂಜಿ ಕೊನೋಲೆ ಒಂದು ಡಾಕ್ಟರ್ ಲವ್ ಪೇಷಂಟ್ ಲವ್ ಈ ಟೈಮ್ ತಿಕ್ಕಿನ ಲಾಭ 52,000 ಕೋಟಿ ಬ್ಯಾಂಕ್ ಪತ್ತಾದ ಈ ಕಲ್ವ ನಲ್ಕ ಬಲ್ತಿರತ್ತೆ
ಐಟ್ ಅದಗದಾಲ ಒಂದು ಆತಜ ಮೇಡಮ್ ನಿಕಲಿಕ್ ಯಾರು ಸೀದಾ ಕ್ವಶನ್ ಏನೊಂದುಲ್ಲೆ ಅದು ಏರ್ ಬಂಡಿನ ಬಲ್ತಿ ನಿನ್ನ ಏರ್ ಪಂಪಿನಿ ಇಡೀ ಲೋಕ ಪಂಪನು ಟಿವಿ ತಗೊಳ್ ಪಂಪೇರು ಪೇಪರ್ ತಗೊಳ್ ಪಂಪೇರು ಇನ್ನು ನಾನ್ಸೆನ್ಸ್ ಮಾತ್ರ ಒಂದು ನಾನ್ಸೆನ್ಸ್ ಇಂತ ಮತ್ತೆ ಬಾತಿರಿ ಬಲ್ಲಿ ಏರ್ ಬಂಡಿನ ಬಲ್ತಿ ನಿನ್ನೆ ಪ್ರೂಫ್ ಉಂಡು ಮೇಡಮ್ ಪ್ರೂಫ್ ಮಣ್ಣು ಬುರ್ನೆ ಇತ್ತ ಪ್ರೂಫ್ ಯಾನ್ ಪರ್ತ ಬಾಡೆ ಅರ್ಧ ವಿಷಯ ಅಂಚು ಪುರ ಬಾತಿರಿ ಪೋಚಿ ಗೊತ್ತಾಣತೆ ನೇ ಯಾನ್ ಸತ್ಯ ಬತ್ತ ಬಂದೋಡೆ ಆರು ಏರ್ಪೋರ್ಟ್ ಮುಳ್ತದ್ದು ಪೋಯಿರತ್ತೆ ಮುಳ್ತು ಬಲ್ತಿನಿ ಬಲ್ತಿನ ಹತ್ತಾರೆ ಆರೆ ಇಲ್ಲಲ್ದು ಪಿದಾಡ್ಲಿ ಮಲ್ಲ ಕಾರ್ಡ್ BMW ಎಂಜಿನೋ ಅದು ಅವು ಕಾರ್ ಪಿದಾಡಿ ಆಯ್ತು ಬೊಕ್ಕ ಅಲ್ಪ ಏರ್ಪೋರ್ಟ್ ಉಡು ಏತ್ತ ಮಲ್ಲ ಮಿನಿಸ್ಟರ್ ನಕ್ಲಿ ಮತ್ತೆ ಲೈನ್ ಉಂತದೇರು ಅರೆ ವಿಶ್ಮನ್ ಬೇರೆ ಆರ್ ಫೋನ್ ಆಗ ಅಪ್ಪ ಹಾಕ್ಲೆ ಮುಕ್ಲೆ ಗೊತ್ತಿಜ್ಜೆ ಮಿನಿಸ್ಟರ್ ನಕ್ಲೆಗೆ ಮತ್ತೆ ಮಲ ಮಲ್ಲ ಪೈಲಟ್ ನಕ್ಲು ಮುಕ್ಳು ಮತ್ತೆ ಲೈನ್ ವಿಶ್ಮಂತ ಕಡ್ಪುಡ್ನಿ ಅವ್ವತ್ತ ನೀರು ತಾದ ಬಂದ್ಬಾರ ಆರು ಪೋಯಿ ಬೊಕ್ಕ ಮನದಾನ ದಾನ ಎಣ್ಣೆ ಇಲ್ಲಡೆ 4 ಪೂತ ಗುಚ್ಚ 19 ಯಾನ್ ಓನ್ಲಿ ಅಂತ ಯಾನ್ ಸೈತಿನಿ ಮುಕ್ಳು ಕಂತಿ ನೋಡು ಪೂನಗ ಹೆಂಚಿನ ಅರೆ ಕೊರ್ರೆ ಕಣ ಇದೀನಿ ಒಬ್ಬಕ್ಕ ಬಾಡದೆ ಪೋಯಿನತ್ತೆ ಆರು ಫ್ಲೈಟ್ ಫೋನಾಗ ಸಮೇತ ಮಿತ್ತು ಪೋಯ್ ಬಕ್ಕಲ್ಲ ಅರ್ನ ಕೈ ಇಂಚ ಬಿದಾಯ್ ಮಾಡುವಂತೆ ಎಲ್ಲನಿಂದ ತಿಡಿ ಲೋಕದಕ್ಲಿ ಬರ್ಪೆ 52 ಪೂರ ಜನ ಕೈ ಕೊರ್ದು ಪೋಯ 52 ಪೌಂಡ್ ಯಾನ್ ಒಂಜಿ ದಿನ ಕುಳ್ಳುತ್ತೀನಿ ಒಟ್ಟಿಗೆ ಫಂಡ ಎಂಕ್ಲಿಗೆ ಹೊರ ಸಪ್ಲೈ ಮಲ್ತಿ ಬಕ್ಕ ಎಂಕ್ಲಿ ಫ್ರೀ ಆದಾಯ ಬಕ್ಕ ಎಂಕ್ಲು ಉಳ್ಳೈಪೋದು ಕುಲ್ಲು ಹೊರವರ ಪಾತಿರುವ ಏನು ಕುಲ್ಲು ದಾನಾಗ ಅವಿನ ಈರಾಯನ್ನು ಒಟ್ಟುಗಿತ್ತಿನಾಲ್ ಫೋಟೋ ತೆತ್ತದು ಪೈಲಟ್ನ ಬೊಡಿದಿ ಕಡ್ಪುಡು ಫ್ಲೈಟ್ ಪಿರಪಡು ದಾಂಡ ಪೈಲಟ್ನ ಬೊಡಿದಿ ಮೈಪು ಬತ್ತೊಂದು ಏರ್ಪೋರ್ಟ್ ಕುಳ್ಳುತ್ತಾಲ್ ಆನ್ ಎಂಕು ಕೊರ್ತಿನ ಪೆಟ್ಟು ತೂತುಂಡ ಓ ಏನ್ ಪಂಡ ದಾಂಡ ಸಾರಿ ಅತ ಎಂಡ ಅಲ್ಲಿ ಬಾರಿ ಖುಷಿಟ್ಟು ಪಾತ್ ಎಕಡ್ದ ಪೋಂಡೆವು ಅಲ್ಲಿ ಎಂಕ ಸರಿ ಹಾಕದಲ್ಲಿ ಸತ್ಯ ಪಂಡ ಮುಳ್ತ ಸಾರಿ ಚೋಲಿ ಪೋತು ಸ್ಕಿನ್ ಸ್ಕಿನ್ ಔಟ್ ಇರೇಕ್ ಮಾತ್ರ ಅಡ್ಞೋನ ಕಲೆ ಹಾಕದ್ ಮಾತ್ರ ಗೊತ್ತು ಪೊಡ್ಞೋನ ತಿಂದದೇ ಗೊತ್ತಿರಿ ಇಂಜೋ ಆ ಮೈಪು ಹಾಕಿನತೆ ಮೈಪುಡ್ ಹಾಕಿನೆ ಮಾತ್ರ ಕಂಟ್ರೋಲ್ ಮಾಡ್ತಾರೆ ಆಯ್ತು ಟಾಯ್ಲೆಟ್ ದೆಂಗಾದ್ದೀದ್ ಏತ್ ಬಂಗಾರನ್ ಇದ ಮುಟ್ಟ ಇರ್ ಸ್ಮಗ್ಲಿಂಗ್ ಮಲ್ದಾರ ಸತ್ಯ ಬರ್ಲೆ ಮಸ್ತ್ ಜನ ತಪ್ಪುದಾರ ಬೈದನ್ ಪೇಪರ್ ಫೋಟೋ ಬೈದನ್ ನೇರ ಬಡ್ಚಿತ್ತನ್ ನೀನು ಬರೀಕ್ ಲೆತ್ಕೇಂದೋರು ಇರೇಕೊಂತ ತಿಕ್ಕೋದು ಹೆಂಗ್ ಬಡ್ಚಿ ಯಾನ್ ಆನೆಸ್ಟ್ ಓಕೆ ನಿಜವಾದ ಯಾನ್ ಕನೆ ಇದೆ ಏನೊಂಜಿ ರೆಡ್ ಬಿಸ್ಕಿಟ್ ಕನೆ ಇದೆ ಒಕ್ಕ ಇಲ್ಲಡೆ ಬತ್ತಿ ಗಿತ್ತು ತೂಪೆ ಅವು ಪಾರ್ಲೆ ದಕ್ಲ ಬಿಸ್ಕಿಟ್ ಇರ್ದಾದ ಪಾತಿರ್ವರಿ ಯಾನ್ ಅಂಚಿನ ಲೇಡಿ ಹತ್ತು ಗೊತ್ತಾಣತೆ ಅಂಚಿನಕ್ಲು ಉಳ್ಳೇರು ಸ್ಮಗ್ಲರ್ಸ್ ನಕ್ಲು ಉಳ್ಳೇರು ಹೆಚ್ಚಿರಿಂದ ಪಂಡ್ ಬಿಜೇರ್ ಕೆಲವರು ಕಣ್ಣು ತಿಕ್ಕುಜೇರ್ ಆತೆ ವಿಷಯ ಎಂಕ್ಲು ಅಂಚತ್ತು ಎಂಕ್ಲು ಡ್ಯೂಟಿ ಪಂಡ ಡ್ಯೂಟಿ ಓಕೆ ಟೆರರಿಸ್ಟ್ ಅಟ್ಯಾಕ್ ಆದ ಇರ್ನ ಫ್ಲೈಟ್ ಹೈಜಾಕ್ ಆಪು ಅದಾಗ ಇರ್ನ ರಿಯಾಕ್ಷನ್ ಎಂಚ ಮೇಡಮ್ ಯಾನ್ ಹೈಜಾಕ್ ಅಂಡ ಟೆರರಿಸ್ಟ್ ನಕ್ಲ ಒಟ್ಟಿಗೆನೆ ಬೋಪುನಿ ಹೌದೇ ದಾಯಕ ಬಂಡ ಆಯ್ಕೆ ದಾಯಕ ನಿಕಂಡ ನಿಕಲ್ ಚಾನಲ್ ದಾಕ್ಲೆ ಅಕ್ಲೆಗೆ ಆತೆ ಹೈಲೈಟ್ ಕೊರ್ಪುನಿ ಓಲ್ ತುಂಡಲ ಟೆರರಿಸ್ಟ್ ನಕ್ಲ ಬೆರಿಯೆ ಕ್ಯಾಮ್ರಾ ಬತ್ತೊಂದು ತಿರ್ಕೊಂಡ್ ಜಪ್ಪುವಾರು ಅಕ್ಲೆಗೆ ಸಪೋರ್ಟ್ ಮಾಡ್ಕೊಂಡು ಒಂಜಿಲೆ ಕೊಡು ಚಾನಲ್ ದಾಕ್ಲೆ ಸತ್ಯ ಬಂದ್ ಬ್ಯಾನ್ ಬಕ್ಕೊಂಜಿ ಪೊಲೀಸ್ ದಾಕ್ಲೆ ನಮ್ಮ ಪೊಲೀಸ್ ದಾಕ್ಲೆ 10 ಲೆಕ್ಕ ಮಲ್ಪುನಿ ನಮ್ಮ ಚಾನಲ್ ದಾಕ್ಲೆ ಏರ್ಲ ಒಂಜಿ ಸೈಯಡ್ ಅಲ್ಪ ಸೈತಿನ ಅಪ್ಲಬೋದು ಕ್ಯಾಮ್ರಾ ಬತ್ತೊಂದು ಉಂಟೊಂಡಾರು ಆಗ್ಲು ಸೈತಿನ ಕುಟುಂಬ ದಾಕಲ ಆಗ್ಲು ಬುಲಿಪುಲೇನು ಐನೇ ತೋಜ್ ಪಾವ್ನಿ ಯಾಪ ತುಂಡಲ ಆ ಬುಲಿಪು ಎಂಚ ಸೈತಿನಿ ಯಾಪ ಸೈತಿನ ಏನ ಪುನಃ ಕಣ್ಣು ಪುಡಾದ್ರೆ ಏನ ಚಾನಲ್ ಬ್ಯಾನ ಅವೇನು ತೋಜ್ ಪಾವ್ನಿ ಮಾರೇರೆ ಒಲ್ಪ ಪೊಂಡಲ್ ತೂಲೆ ಕೊಡ್ತಾನ ಹೆಂಗ್ ಕಂಚತ್ ಹೆಂಗ್ ಪಬ್ಲಿಸಿಟಿ ತಿಕ್ಕೋಡು ದೇಗನಿಕೆಂಡ ಎಂಗ್ಲ ಇಲ್ಲಲ್ಲ ಅಲ್ಪ ಕ್ಯಾಮರಾ ದಿಗೋಡು ಇಡೀ ಅಟ್ಟೋಡು ಅವಳು ಮೂಲು ಪಾತೆ ಕ್ಯಾಮರಾ ದಿಗೋಡು ಪಬ್ಲಿಸಿಟಿ ಮುಖ್ಯ ಎಲ್ಲ ಎತ್ತೋ ಸರ್ತಿ ತುಯ್ಯಾನ್ ಚಾನಲ್ ದಕ್ಲಿ ಇಡೀ ಲಗಾಡ್ ದೆಪ್ಪನೆ ಚಾನಲ್ ದಕ್ಲಿ ಒಯ್ಯಗ ಒಂಜಿ ಕಾರ್ ಬೂರ್ನೆ ಯಾವು ಅಲ್ಪ ಬತ್ತದ ಅವು ಬೂರ್ನೆ ಅಂಚ ಪಿರ ಬೂರ್ ಪಾತ್ ತೋಜ್ಪಾರ ಹಾಕೊಂಡೆ ಉಣತ್ತ ಕಟ್ಟದೆ ಚಾನಲ್ ದಕ್ಲಿ ತೂಲೆ ಚಾನಲ್ ದಕ್ಲಿ ಜನಕ್ಕುಲೇನು ಹೆಚ್ಚ ದುಃಖ ಕೊರ್ಪುನೆ ಚಾನಲ್ ದಕ್ಲಿ ಮೇಡಮ್ ಸಾರಿ ಐ ಆಮ್ ಸಾರಿ ವೆರಿ ಸಾರಿ ಇರ್ ಇಮೋಷನ್ ಅಲ್ಲ ಒಂದು ಇಮೋಷನ್ ಅಂತ ಯಾನ ನಿಜವಾದ ಯಾನ ಆ ಸ್ಪಾಟ್ ಮತ್ತೆ ಇತ್ತನ ದಾದ ಮಲ್ಪಂದ್ ಬಳಿಯರ್ ಸಾತಿಜಿ ಕ್ಯಾಮರಾನ್ ಪುರ್ತು ಧಕ್ಕೆನ ಮೇಡಮ್ ಇರ್ ಲೈಫ್ ಫಸ್ಟ್ ಟೈಮ್ ಒಂಜಿ ಚಾನೆಲ್ ಗೆ ಬೈದರು ಅವು ಎಂಕಲ್ನ ಚಾನೆಲ್ ಗೆ ಬೈದರು ಗೊತ್ತನ್ ಬಿಡಿ ಹಿಂಗೆ ಆಪಲ ಆಯ್ತ ಬಗ್ಗೆ ಪಾತ್ರಚಿ ಟೆರರಿಸ್ಟ್ ಹೆಂಗ್ ಉದಾಹರಣೆ ಕೊಡ್ಬರತೆ ಟೆರರಿಸ್ಟ್ ಮೇಡಮ್ ಇಮೋಷನಲ್ ಆವಡ್ಚಿ ಮೇಡಮ್ ನಾನು ಖಾಲಿ 3 ವರ್ಷ ಪುನಿರಿಗೆ 3 ವರ್ಷ ಸಯ್ಯರತ್ತೆ ಹಿಂಗ ಡ್ಯೂಟಿ ಪುನಿ 3 ವರ್ಷ ಆತೆ ಬರ್ಲಿ ಇರ್ ಪನ್ಪಿಲೆ ಕೊಡಿ ಅನ್ ಗಾನ್ ಐ ಸಾರಿ ಮೇಡಮ್ ಐ ಸಾರಿ ಇರ್ ಬಹುಶಃ ಇರಕ್ಕೆ ಹೂವ ಇರಕ್ಕೆ ಒಂಚೂರು ಮನಸ್ಸಿಗೆ ಬೇಜಾರಾಂಡ್ ಮಾಡಿದ ಎನ್ನುವೆ ನಾನು ತೂತು ಮೇರೆ ಕೆಲವು ಡೆಡ್ ಬಾಡಿ ಇದು ಡೆಡ್ ಬಾಡಿ ಲಕಿನ್ ಅವು ಅಂಚಿನ ಚಾನೆಲ್ ನಮ್ಮ ಅತ್ತ ಮೇಡಮ್ ಅಂಚಿನ ಚಾನೆಲ್ ಅತ್ತ ನಮ್ಮ ಒಂಚೂರು ಡೀಸೆಂಟ್ ಓಕೆ ಸಾರಿ IPL ಅತ್ತ ಎಂಕಲ್ ದುಮ್ಮದ ಬಾಡಿಗೆ ಇಲ್ಲಲ್ಲಿತ್ತತೆ ಅಪ್ಪ BPL ಇತ್ತು IPL ಆ ಟೈಮ್ ಡಿಜಾನ್ ಇತ್ತೆ APL ಬೈತೀನಿ ಎಂಕ್ಲೆ
ಅಂಚತ್ ರೇಷನ್ ಕಾರ್ಡ್ ಅತ್ತಕೇನು ಅತ್ತ IPL ನಮ್ಮ ಎಲ್ಲಿಯರ್ನ ಟೀಮ್ ಉಂಡತೆ ಈರ ಐನಕೇನು ಸಾರಿ ಕ್ರಿಕೆಟ್ ಎಂಕಾಯ್ತ ಬಗ್ಗೆ ಕನೆಕ್ಷನ್ ಆತಿಜ ಅರೆಗಿತ್ತನ ಆರ ಎರಡದಲ್ಲ ಪಂತಜೇರು ಪಂಡ ಐಟ್ ಏತ್ ಪೋಪುಂಡು ಏತ್ ಬರ್ಪುಂಡು ಗೊತ್ತಾಪ ಜೊತೆ ಅಂದ ದೇಶದ ಕಾಸಿನ ಮುರ್ಕಾದ ಈ ಪೂರ ಜನ ಲಂಡನ್ಗೆ ದಯಕ್ ಪೋಪಿನಿ ಈ ಎಲ್ಲಿಯರ್ಲ ಲಂಡನ್ಗೆ ದಯಕ್ ಪೋಯಿನಿ ಪಂಡ ನಮ್ಮ ಭಾರತಕ್ಕೂ ಶುರು ಅಂಚಿರ್ದು ಬತ್ತದು ಮುಲ್ಪಡ್ದು ಲೂಟದ್ ಪೋತಿಜೇರ ಅಂದತೆ ಅವಂದವು ಬ್ರಿಟಿಷರ್ ಲೂಟದು ಪೋತೀರಿ ಅಂಚಾದ ಮುಲ್ಪ ಲೂಟಿನಕ್ಲು ಪೂರ ಅಡಿಗೆ ಪೋಪುನಿ ಇತ್ತೆ ನಮ್ಮ ನಕುಲೆ ಲೂಟದ ಅಡೆ ಪೋಪಿನಿ ಅಡಿಗೆ ಪೋಪುನಿ ಅಲ್ಪನಿ ಕುಳ್ಳು ನಿಂಗುನಿ ನಮ್ಮ ಮೇರಿದ್ದೀರ ಎಲ್ಲಿ ಯಾರು ಆರ್ಲೈತೆ ಅವಲೇ ಪೋತೀನಿ ಆತ ಮುಲ್ಪ ಅವು ಗೊತ್ತುಂಡು ಅವಲೇ ಐತೆ ಕುಲದೇರಿ ಆರು ಆರಾಮೋಡು ಉಳ್ಳೇರಿ ಶೇ ಆರು ತೂಡು ಕಂಡಿದಲ್ಪ ಇಂಚ ಗ್ಲಾಸ್ ತೀರಿ ಮಿತ್ರದ ಟಪ್ಪ ಐಸ್ಬೂರ್ದು ಅದಕ್ಕೆ ಬೆಗ್ಗಬಾರ್ದು ಟಪ್ಪ ಬರ್ಬೋದು ಒದ್ರದ ವ್ಯಾಪಾರಿ ಜನ ಆಯ್ಲ ಉಳ್ಳಿ ಪಂಡ ಪೂರ ಆಯ್ಲ ಕಂಡಿದ್ ಗ್ಲಾಸ್ ತೀಪುನಿ ಐಸ್ಬೂರ್ನು ಟಪ್ಪ ಬರ್ತೀನಿ ಈರು ಗಗನ ಸಖಿ ಆದ ಇತ್ತು ಜರ ಡಾಂಡ ಬೇತೆ ಇಂಚಿನ ಬೇಲೆ ಇಡುತ್ತಿದ್ವಾರ ಯಾರು ಬೇಡಿ ಕಟ್ಟಿದ್ವೆ ಇಟ್ಟೇ ಇತ್ತಿದ್ವಾರ ನಮ್ಮ ಕಟಕ ಮೇಲ್ನದು ಇತ ಕಟಕ ಮ್ಯಾಜಿನದು ಐಟ್ ಫುಲ್ ಹ್ಯಾಪಿ ಎನ್ನ ಕೈ ಇಂಚನೆ ನಾನಿತ ಫ್ಲೈಟ್ ಮತ್ತೆ ಸಪ್ಲೈ ಮಾಡ್ಬೋದು ಎನ್ನ ಕೈ ಹೊರ ಇಂಚನೆ ಬರ್ಬೋದು ಹಿಂಗೆ ಇತ್ತೆಗಲ ತೋಜುನು ಏರ್ಪೋರ್ಟ್ ಫ್ಲೈಟ್ ಮತ್ತೆ ಹೊರ ಒಂದು ಪೂರ ಸಪ್ಲೈ ಆಯ್ಬಕ್ಕ ಕುಲ್ಲುದು ಒಂಜಿ ಮುನ್ನದು ಬೀಡಿ ಕಟ್ಟದ ಅಂದೆ ತಿರ್ತು ಕುಲ್ಲು ತಿರ್ತು ಪೂರ್ಣತೆ ಯಾನೈಕ್ ಆಯ್ತು ನರ್ಸ್ನ ಕ್ಲಾಡ್ ಡಾಕ್ಟರ್ನ ಕ್ಲಾಡ್ ಅತನ ಬೇತೆ ಆಶಾ ಕಾರ್ಯಕರ್ತೆರು ಮುಕ್ಲೆ ಮಾತ ನಮ್ಮ ಎತ್ತು ರೆಸ್ಪೆಕ್ಟ್ ಕೊರ್ಪತ್ತುಲೆ ಅವೇ ರೆಸ್ಪೆಕ್ಟ್ ನಮ್ಮ ಮುಕ್ಲೆ ಗಗನ ಸಕ್ಕೇರಿಗಳ ಕೊರಡು ದಯಗಂದಿಗೆ ಫ್ಲೈಟ್ ಏರ್ ಬರ್ಪೆ ಏರ್ ಪೋಪೆ ಗೊತ್ತಾಪಿಸಿ ನಂಗೆ ದಯಗಂದಿಗೆ ಆಗ ಕೋವಿಡ್ ಉಂಡಾ ಇಜ್ಜ ನಂಗೆ ಗೊತ್ತು ಪೂಜಿ ಅಂಡ್ ಅಕ್ಲನ ಒಟ್ಟಿಗೆ ಇತ್ತದು ಅಕ್ಲ ಡ್ಯೂಟಿ ಮಲ್ತೊಂದು ಅಕ್ಲಿನ ಖುಷಿ ಇಟ್ಟು ವೆಲ್ಕಮ್ ಎಂಚ ಮಲ್ಪೇರಿ ಅಂಚಿನ ಎಕ್ಸಿಟ್ ಆನ ಪಿರ ನಮಸ್ತೆ ಕೊಡ್ತು ಕಡ್ಬಿಡುವೇರಿ ಅಂಚಿನ ಅಕ್ಲಿ ನಮ್ಮ ಆಪಲ ಸೆಲ್ಯೂಟ್ ಪೈಲಟ್ ನಕುಲು ಬೊಕ್ಕ ಈ ಗಗನ ಸಖಿಯರ್ ಪೂರ ಸೇರ್ದು ಒಂಜಿ ಹೊಸತ್ತು ವಿಮಾನ ಕಂಪನಿ ಶುರು ಮಾಡ್ತಂದುಲ್ಲೇರಿ ಅಂದ ನ್ಯೂಸ್ ಸಿಟಿ ಬತ್ತದ್ಲ ನಮ್ಮ ಜರ್ನಲಿಸ್ಟ್ ಅತೆ ವೆರಿ ಗುಡ್ ಈರ್ಕೇನೆ ಯಾಕಂದ್ರೆ ಪಬ್ಲಿಕ್ ಗೊತ್ತಾವಡಿ ಅಪ್ಪಲ ನಮ್ಮ ಕೆಲವು ಪಬ್ಲಿಕ್ ನಮ್ಮ ವಿಷಯ ಗೊತ್ತಪ್ಪುಜಿ ನಿಜವಾದ ಇಂಚಿನ ಅಂದ್ಕೇಂಡ ಇತ್ತ ನಮ್ಮ ಫ್ಲೈಟ್ ಉಂಡತೆ ನಮ್ಮ ಫ್ಲೈಟ್ ಗಿತ್ತೆ ಅವು ಪರ್ಮಿಷನ್ ಮಿತ್ರ ಪೋಪನ ಕ್ಯಾನ್ಸಲ್ ಮಾಡ್ತೇವೆ ಇತ್ತೈಕ್ ಬಸ್ ಬೈ ರೋಡ್ ಪೋಪನ ರೋಡ್ ಪೋಲಿ ಯಾಕಂದ್ಕೇಂಡ 150 ಮತ ಕುಲ್ಲೊಲ್ಲಿ ನೆಟ್ ಇರ್ನ ಬಸ್ ಮತ್ತೆ ಏತ್ ಜನ ಕುಲ್ಲೇರೆ ಹೆಚ್ಚ ಪಂಡ 49 50 ಬೊಕ್ಕ ಉಂತೋಡು ಅಂತ ಜನ ನೆಟ್ ಅಂಚತ್ ಕುಲ್ಲುದೆ 150 ಮುಟ್ಟ ಕುಲ್ಲೊಂದು ಪೋಲಿ ಅಂಚತೆ ಎಂಕಲ್ನ ಒಂದು ಕರೆಕ್ಟ್ ಅವು ವಿಷಯ ಕರೆಕ್ಟ್ ಬೈ ಬೈ ರೋಡ್ ಅವೇ ಬೈ ರೋಡ್ ಫ್ಲೈಟ್ పోతినక్లేలుండు ఇత్నేట పోతినక్లేలుండు అండ్ ఫ్లైట్ పోవందినక్ಲೆ ಯಾನೊಂಜಿ ಅಕಲ್ಡ ಒಂಜಿ ರಿಕ್ವೆಸ್ಟ್ ಮಾಡ್ಪೊಡಿ ನಮ್ಮ ಕರಾವಳಿ ಉತ್ಸವ ಮತ ಬರ್ಪುಂಡು ಐಟ್ ಫ್ಲೈಟ್ ಮತ ಬರ್ಪುಂಡತಿ ಐಟ್ ಬರ ಕುಲ್ಲುದು ಅಂತ ಪ್ರಾಕ್ಟೀಸ್ ಮಾಡ್ಪಾಡು ಐಕಂದಿಕಂಡ ಗುರುನ್ ಮೂರ್ನ ಲವ್ಲಿ ಉಪ್ಪೈತಿ ಐಟ್ ಮೂರ್ನ ಓಡಿ ಕಾಮಿಡಿ ಇಲ್ಲ ಮೇಡಮ್ ಕಾಮಿಡಿ ಬೋರ್ಡ್ ಕಾಮಿಡಿ ಚಿಂದನೆ ಓಡಿ Be like Bola.